Lakshmana ಅಗಲ ಏತ ಜನರೇಟರ್ ಕೊಟ್ಟು ಬನ್ನಿ ಹೇಳತ್ತ ಹಾಂ ಹೇಳಿ ಜನರೇಟರ್ ಅಲ್ಲಿ ಬರ್ತೆ ಕೊಡ್ಬಿಡ್ಲೆ ಈಗ ಡೀಸೆಲ್ ಫಸ್ಟಿಗೆ ಪಾಡ್ರೆ ಬನ್ನಿ ಡೀಸೆಲ್ ಖಾಲಿ ಆಗ್ಬೇಕತ್ತ ಬಂದ್ಬಿಡಿ ಅಲ್ಲ ಅರ್ಥ ಆಗತ್ತ ಅದಿಲ್ಲ ಒಂದು ನಿಮಿಷ ಒಂದು ನಿಮಿಷ ಹೊಡೆ ಕೊಂತಾರೆ ರೆಡ್ ಜನರೇಟರ್ ಆಯ್ತು ಕಾಸು ಬೈದ್ರ ಹೊತ್ತಲೆ ಇಡಗಂತ ಮುಟ್ಟಾವಡು ನಿಕ್ಲ ಕಿಸರ್ದಿದ್ದು ನಿಕ್ಲ ಇಲ್ಲೆಲ್ಲ ಕೊಂಡು ಬಂದತ್ತಿ ನಾ ಇಲ್ಲೇ ಇಲ್ಲ ಅವಳು. ಹಲೋ ಆ ಜೈಸನ್ ಹಾಂ ಬಲ್ಲೆ ಜೈಸನ್ ಇರ್ನ ವಿಸತ್ತ ಪೂರ ಆತನು ಅಂದ್ರೆ ಇರ್ನ ಕಮಿಷನ್ದ ಕಾಸು ನಲ್ಲ ಮುಟ್ಟಾದ ಜೇರು ಅಂದ ಐನೊಂಜಿ ಪಕ್ಕ ಮುಟ್ಟಾದೋಡು ರೇಪಂಡ ಯಾನುಲ ಬೇತಕ್ಲೆ ಪಟ್ಟುಡತ್ತ ಅವು ಕಾಸು ಬೇಡು ಅಂದು ಪೂರ ಆ ಆಫೀಸಿಗೆ ಪೋಲೆ ಪೂರ ನಟ್ಟು ನಕ್ಲೆ ಪುಣಿ ಸತ್ಯ ಅನ್ಪ ಓಕೆ ಓಕೆ ಅಲ್ಲಿ ಮುಟ್ಟಾಲೆ ಓಕೆ ವೀಸಾ ಇರ್ನ ಕೈಗೆ ಮುಟ್ಟು ಮುಟ್ಟುಂಡು ಓಕೆ ಓಕೆ ತಿಳಿ ಓಲಾ ಮ್ಯಾ ಒಂಜಿ ಗ್ಲಾಸ್ ನೀರು ಕೊರ್ಲೆ ಮ್ಯಾ ಬಾಯ್ಲುಂಟ ಓ ನೊಂಜಿ ಹಾಕುಣದಲ್ಲ ಪೋಪೆ ದರಿದ್ರ ಪತ್ತಿನ ಫೋನ್ ಶೇಖರನು. ಹಲೋ ಹಾಂ ಶೇಖರ ಪಣಿಯಾ ಓ ಹೆಜ್ಜೆ ಹಂಗೆ ದಾಲ್ ತೀರುಜಿ ತಾನೆ 10,000 ರೂಪಾಯಿ 10,000 ರೂಪಾಯಿ ಎನ್ನ ಬಿಲ್ಲೇ ಬೈಜಿಂದ ಏನ ಮಂಡೆ ಹಚ್ಚೋಡಿಲ್ಲ ನಾಯೇ ಪೈಸೆ ಹೆಚ್ಚು ಮಲ್ಪ ಈ ದುಂಬ ಆಡ್ತೀನಿ 25,000 ರೂಪಾಯಿ ಅಂತ ಕೊರು ಬಕ ನೀ ಕೊರ್ಕ 10 15 ನಾನು ಆವಾವ್ ಇಜ್ಜಿ ಇಚ್ಚಿ ಇಚ್ಚಿ ಏನು ಏನು ಹಾಸ್ಪಿಟಲ್ ಉಳ್ಳೆ ಅಂದ ಎನ್ನ I C ಹೊಡ್ದೀತೇವೆ ಆ okay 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 ಬೇಕು ಬೇಕು I C ಒಂದು ಮನ ದಾದ ನೋಡು ದುಂಬು ಕೊಡ್ತೀನ ಕಾಸನೇ ಕೊಡ್ತಿಜೆ ಇರಪ್ಪ ಅಂಟು ನೀರೋನು ಮ್ಯಾ ಓಯ್ ಏಂಚಿನ ಅವಸ್ಥೆ ನಮ್ಮರ್ದ ಅಕ್ಲೆ ದಾಲ ಆವಡುಂದಾಣ ಸ್ಮೂತ್ ವಾಯ್ಸ್ ಬಾತಿರು ಅವೇ ಎಂಕಲ್ ಅಕ್ಲೆ ದಾಲ ಆವಡುಂದಾಣ ಓ ಬೇಜ್ ವಾಯ್ಸ್. ದನಿ ಶನಿ ಏರಿಯಾ ಶನಿ ಅದು ದನಿ ಮಣ್ಯ ಹಾಂ ಒಂದು ಅಂಚೊತ್ತು ಕೀಸ್ಕೊಡ್ಪಣ ಇಂಕ್ ಮಗ ಬಾವೇರ್ ಬೈದೇರಿ ವಾ ಬೊಲ್ಲೋಡು ಇಟ್ಟಿರ್ತೀರ ಬಾವೆ ಏರಿಯಾ ನಿನ್ನ ಬಾವೆ ಮತ್ತೆ ಗಂಡೆ ತಾಯಿ ಪನ್ಪ ಅತ್ತು ದನಿ ಎನ್ನ ದನಿ ಹತ್ತು ಎನ್ನ ಬಾವೇರ್ ಹತ್ತು ಮಗ ಎನ್ನ ಬಾವೇರ್ ಎನ್ನ ಬಾವೆ ಅಂದು ಏರಿಯೋ ಕುಸುಮನ ಕಣ್ಣನಿಗೆ ಕುಸುಮನ ಗಂಡೆ ಕುಸುಮಕ್ಕ ಬಳಿಯ ಎಲ್ಲ ಬಲಿಯಾಳು ಗೊತ್ತಾಡ ಹೌದು ಇರೇಗ ಫಸ್ಟ್ ದುಬೈ ಕೊನತ್ತಿದಾಗೆ ಗೊತ್ತಾನು ಗೊತ್ತಾನು ಕುಸುಮ ಅಂದು ಬಂಡಿ ಪಕ್ಕ ಏರಿಂದ ಎಂಕ್ ಕಂಪ್ಲೀಟ್ ಗೊತ್ತಾಪ ಗೊತ್ತಾಡತ್ತ ಏನತ್ತ ರಪ್ಪ ಉಲಾಯ್ ಬಿಡು వచ్చి 5 ನಿಮಿಷ ಪಾಯಿ ಕಾಪೊಡೆ ಐದು ಪಕ್ಕ ಉಲಾಯ್ ಬಿಡು ಹಾಂ ನನ್ನ ಆಡ ಪಾತ್ರೆ వచ్చి ನಿನ್ನ ಬೆಲೆ ಹಾಕು ಅದು ಇರ್ನ ಬಾವೇರಿ ಇರು ಅವು ನಿನ್ನ ಅಮ್ಮೇರ್ನ ಮೆಗ್ಗಿ ನನ್ನ ಅಮ್ಮೆ ಹೌದಲ್ಲಿ ಹೌದು ಪನ್ಪೆ ಐನೇರು ಇಂದೇರು ಕೇಳು ಓಹೋ ಭಾಸ್ಕರ್ ಎನ್ನ ಬಾವೆ ನಾನು ದುಬೈ ಹಿಡ್ಕೊಳೋದು ಸುರೂಟು ನಾಚಿಗೆಟ್ನಾಯ್ ಇತ್ತ ಎನ್ನ ಇಲ್ಲ ಬಾಕಿಲ್ ಬರೋದಿಲ್ಲ ಇನ್ನು ದೇವರಾಯನ್ ತರ್ಪಾವನಿ ಇನ್ನಿ ಕಲ್ಪ ಮಗಕ್ಕೆ ಷೇ ನಟ್ಟು ಪಡ್ತಿ I ವಾಲ್ಟಿ ಮಿನಿ ಆಜನ ಇಂಕ ದುಬೈ ಮಿನಿ ತಿಕ್ಕುಚಿಂದ ಆತನ ಎನ್ ನಟ್ಟು ನಾಯಲೆಕ್ಕ ಓಲೋಲ್ ಎನ್ನಲ್ಲಿ ಜೈಲ್ಡು ಕೊಡೋದು ಪಾಡ್ದ್ವಿ ಈ ಮೂಜಿ ಕಾಸ್ತ ಏನ ನಾನು ಎತ್ತಿನ ಎಟ್ಟ ನಾಡೆ ಬಿಟ್ಟು పోತೀನಿ ಬರಡೆ ಇನ್ನಿ ಕಲ್ಪಾಜಿನಿ ನಾನು ಎನ್ನ ಅಮ್ಮಗ ಬಿಟ್ಟು ಇಚ್ಚಿ ಬರಡೆ ನೋಡಿ ಇಂಕ ಇನ್ನಿ ಎಡ್ಡೆ ದಿನ ಬರ್ತೀನಿ. ಹ್ಞೂ control control self Arvind control control ಡುಲ್ಲೆ ಬಿಡು ಬರಡೆ ನಟ್ಟುನೇ ಮೇಲಕ್ಕೆ ಬರೋಚಿ ಅರುಬಾವೆ ಅಂದು ಒಂದು ಎರುಬಾವೆ ಅಂತ ಕುಲ್ಲು ಕುಲ್ಲು ಮೇಲಕ್ಕೆ ಬರೋವಲ್ಲಿ ನಿನ್ನಂಜಿಂದು ತುಳ ಯಾನ್ ಇಂಚೊಲ್ಲೆ ಏನಲ್ಲ ನಿನ್ನ ಲೆಕ್ಕ ನಿನ್ನದಾನ ಅವು ಮತ್ತೆ ದುಂಬು ಏಯ್ ತೊಟ್ಟೆನ ಮತ್ತೆ ಎಂಚಿನ ಕರೆದ ಅಂಚಿದಲ್ಲ ಅಂಚಿದಲ್ಲ ಆಪೆದ ಕೈಟ್ ಪತೋನ್ ಅಪೆದ ಕೈಟ್ ಪತೋನ್ ಬಾವ ಕುಲ್ಲು ಕುಲ್ಲು ಎಲ್ಲಿ ನಾನು ಇನ್ಸಲ್ಟ್ ಮಾಡ್ಬಿಡತ್ತೆ ಓಲಿ ಎಂಚೋ ಒಂದು ನಿಮಿಷ ದುಬೈ ಎಡ್ಡೆಡ್ ತೂತುಂದ. ಹಲೋ ಹಾಂ ಹಾಂ ಅಲ್ಲೇ ಏರು ಕಲೆಕ್ಷನ್ ದಾಖಲೆ ಬಿರಾಟೆ ಆಫೀಸ್ ಬೈತಾರಾ ನಟ್ಟು ನಕ್ಲೆಲ್ಲಿ ಉಲಾಯ್ ಬಿಟ್ರೆ ಬಲ್ಲಿತ್ತೀನಿ ಉಲಾಯ್ ಬತ್ತಿ ಬಿಟ್ಟಿಗೆ ಅಂತೀರಿ ಅವು ಅಕ್ಲೆಲ್ಲಿ ಪಾತೆರ ಅವಕಾಶ ಕೊರ್ರೆ ಬಲ್ಲಿ ಮಾತೆಗ್ಲ ಕಲೆಕ್ಷನ್ ಬರ್ಪುನಿ ನಟ್ಟು ನಕ್ಲೆಕ ತೊಟ್ಟೆ ಬತ್ತೊಂದು ಬರ್ಪುನಿ ಮತ್ತೆ ಇಂಚಿನ ಗಲೀಜ್ ಅಭ್ಯಾಸ ನಿಖಲ್ತಾಯ್ ಯಾನ್ ಪನ್ಪುಡು ಪಾತ್ರೆಗೆ ನಿಖಲೆ ಏರೆಲ್ಲ ಉಲಾಯ್ ಬಿಡೊಚ್ಚಿ ಗೇಟ್ ತಲುಪರ್ದೆ ಬಿದ್ದ ಕಡ್ಬಿಡ್ಲಿ ಅಪ್ಪ ನಂಗೆ ಟೆನ್ಷನ್ ಇಜ್ಜತ್ತ ನು ಮತ್ತೆ ಉಲಾಯ್ ಬೊಗ್ಗಿ ಬಕ್ಕ ನಂಗೆ ಮತ್ತೆ ಬೋಡ ಯಾನ್ ಪನ್ ಅರ್ಥಾಂಡ ವಾ ಸಂಘ ಸಂಸ್ಥೆದ ಕಲೆಕ್ಷನ್ ಆವಡು ಅತ್ತಂದಾನು ಒರಿ ನಟ್ಟುನೇ ಬತ್ತಂಡಲ್ಲ ಅಲ್ಪರ್ದೆ 10 ಪೈಸೆನ 20 ಪೈಸೆನ ಅವು ನಡಪುಜಿ ಅಣ್ಣ 1 ರೂಪಾಯಿ 2 ರೂಪಾಯಿದ ಪಾವಲಿ ದಕ್ಕದು ಬಿಡು. ಅಲ್ಪಡ್ದು ಸೀತ ಪೋಪುಜೇರಾ ದಾಯಿ ಉಲಾಯಿ ಬಿಡ್ಪುನಕ್ಲೇನು. ಹಾಂ ತೀಲ ತೀಲ ಗೊತ್ತುಂಡು ಗೊತ್ತುಂಡು. ಈ ಎಂಕ್ ಅಡ್ವೈಸ್ ಮಲ್ಪುಂಡು ಬರ್ಚಿ ಗೊತ್ತಾಂಡತ್ತ. ಎತ್ತೋ ಅಂಚನೆ ಫ್ಯಾಮಿಲಿ ದಾಖಲೆ ನಮ್ಮ ನಮ್ಮ ಸಂಬಂಧ ಸಂಬಂಧ ಪಡೆದು ಬರ್ಪೇರು ಮಾತೆಲ್ಲ ಉಳ್ಳಾಯಿಲ ಪೇರು ಆಪುಜಿ ಇಲ್ಲ ಅವಳು. ಹಾಂ ಪನಿಯ ನಿನ್ನ ಎಂಚಿನ ಭಾರಿ ಬಿಸಿ, ಭಾರಿ ಭಾರಿ ಸೋಕಾತುಂಡು, ಭಾರಿ ಭಾರಿ ಮಲ್ಲ ಉಂಡು, ಭಾರಿ ಮಲ್ಲ ಉಂಡು. ಅವೆನ್ನ ಐತ ವಿಷಯ ನಿಕ್ ಬಡ್ಚಿ, ಐತ ವಿಷಯ ಬಡ್ಚಿ ನಿಕ್ಕಿ ಇದೆ ಬತ್ತತ್ತ ನಿಕ್ಕಿತ್ತೆ ದಾದ ಅವಳು ಮೂಲು. ಈ ಈತ್ ಬೇಗ ಕಾಸು ಎಂಚ ಮಲ್ತಿನಿಯಾ? ಓ. ಈತ್ ಬೇಗ ಕಾಸು ಎಂಚ ಮಲ್ತೀನಿ? ಈ ಯಾನಿ ದುಬೈಗೆ ನನ್ನ ಲೆಪ್ಪಡಾದ ನಾಚಿಗೆಟ್ಟೇತ ಅಪ್ಪಗನೇ ಯಾನಿ ಡಿಸಿಷನ್ they ತೊಂದಿತ್ತೆ ಅಂಚಾದ ಯಾನಂಚ. ನಾ ಬಾವಾ, ಏತ್ ಸರ್ತಿ ಫೋನ್ ಮಲ್ತೆ, ಏತ್ ಸರ್ತಿ ಫೋನ್ ಮಲ್ತೇನಿ. ಏರಿಗೆ? ನಿಕ್. ಯಾನ್ ನಿಕ್ ಏತ್ ಸರ್ತಿ ಫೋನ್ ಮಲ್ದೆ, ನಿನ್ನ not ರೀಚಬಲ್ಲ ಬೊಕ್ಕಂಚಿನ ಸ್ವಿಚ್ ಆಫ್ಲ. ನೇನ್ ರಡ್ಡೇನು ಬುಡ್ನ ಇನ್ನ ಫೋನ್ ದೇಯ್ದನ. ಈತು ಮಲ್ಲ ದಾರಂದು ಹೋಯ್ತಾಯ ಅಂದು ಅಂದು ಗೇಟಪ್ ಇಂಡಿಯಾದ ಕಮ್ಮ ಅವುಗಂತ ಮೂಲ್ದೀತೆ ಒಡೆ ಮುಟ್ಟ ಚಾಲ್ ಮುಕ್ಕುಲು ಊರ್ದಾಕಲು ಮಲ್ಲೇಜಿ ನಮ್ಮ ಬಾವಿ ತಿಕ್ಕ ನಾನು ಆತಿ. ಹಲೋ ಮೇರೆ, ಯಾನು ಮೇರೆ ಬನ್ನಿ ಅಮ್ಮೇರೆ ಅಂದ್ ಬಂಡೇನಾ ತಿರುಗುತ್ತುಂಡೆ. ಇಂಡಿಯಾ ಅಡ್ರೆಸ್ ಇದೆ. ಇಂಡಿಯಾನಾ ಸೇ ಐತೆ ಇನ್ನು ಪಿರ ಅಡೆಗೆ ಬೋದು ಅವಲೇ ಉಂಡು ಅಂದು. ಓ. ಫೋನ್ ಫೋನ್ ಇಲ್ಲ. ಫೋನ್ ಉಂಡು, ನಂಬರ್ ಇಜ್ಜಿ ಬಕೊಲ್ತು ಫೋನ್ ಮಾಡ್ಪುನಿ ಏರಡಕ್ಕೆ ಏನು ಮಾರ್ರೆ ಮುಂದೆ ಗುರ್ತದ ನರಮಾನಿ ಒಂಜಿಲ್ಲ ಇಜ್ಜಿ. ಬಾವಾ, ಸತ್ಯ ಪನ್ಪ, ಇಡೀ ನಮ್ಮ ದುಬೈದ ಇತ್ತಿನ ಮಾತಾ ರೋಡ್ ಉಳ್ಳೆ ಅಂತ ಇರ್ತದೆ, ಮಾತಾ ರೋಡ್ ಸೈಡ್ ಉಳ್ಳ ನಿಮಗೆ ಓ ಉಲ್ಲ ಓಲುಲ್ಲ. ಲಾಸ್ಟ್ ಯಾನ್ ಪೋದು ಹಾಸ್ಪಿಟಲ್ ಅಲ್ಪ ಆಂಬುಲೆನ್ಸ್ the ಕಳ್ಳಕ್ಕೆ ಎಂದೆ ಎನ್ನ ಬಾವೆ ಬೈದೇನ, ಬಾವೆ ಬೈದೇನ ಅವನಿಗೆ. ಯಾನ್ಲ ನಿನ್ನ ಲೆಕ್ಕನೆ ಆಂಬುಲೆನ್ಸ್ ತಕಲ್ಡ ಕೇಂದೆ ಅಪ್ಪಗ ಅಕಲ್ ಪಣ್ಣ ಪಾತೇರೆ ಒಂಜಿ ಇರ್ನ ಭಾವನ ಡೆಡ್ ಬಾಡಿ ಮುಲ್ತು ಪೋತುಂಡು ಎಲ್ಲ ಕೇಂದ್ರ. ಈ ಎಂಕಿಂದು ಮನ್ಪುಂಡು ಬಡ್ಚಿ ನನ್ನ ಮಂಗೆ ಮಲ್ಪುಂಡು ಟೈಮ್ ಕರೀತೇನೆ ಅವು ಮತ ಜಿಂಜ ಪಿರ ಪೋದಾಂಡು ಇತ್ತತ್ತೆ. ಛೇ, ಈ ಒಂಜಿ ದುಬೈರ್ದು ಬಣ್ಣಗ ಒಂಜಿ ಎಂಚ ಮಾರ ಕೂಲಿಂಗ್ ಗ್ಲಾಸ್ ಒಂದು ಇಡೀ ರೋಡ್ ತಿರ್ಗೋಂತ ಇತ್ತೆ ನಟ್ಟು ನಕಲೆಕ ತೊಟ್ಟೆಲ ಕೊಡೆಲ ಮತ್ತೊಂದು ತಿರ್ಗೋತ. ಓ ನಲ್ಲ ನಿನ್ನ ನೆತ್ತ ಮರಲು ಬೋತಿಜಿ ಆತಾ. ಈ ದುಬೈಡ್ದು ಬತ್ತಿನಕ್ಲೆ ಇನ್ನೊಂಜಿ ಜೋರು ಮರಲು ಅಕ್ಲೆ ಊರಿಗೆ ಬಣ್ಣ ಕಣ್ ತೋಜುನೇಜ್. ಯಾನ್ ದುಬೈಡ್ದು ಇತ್ತು ಸಮಯ ಫಸ್ಟ್ ಟೈಮ್ ದಿಯೇ ಐದು ಪಕ್ಕ ತೆತ್ತದಾಕದೆ ಇನ್ ಪಕ್ಕ ಹಿಂಗೆ ಕಣ್ಣು ಗ್ಲಾಸೇ ಬಿಡ್ಚಿ ಕ್ಲಿಯರ್ ಆದು. ಒಂದು ದಕ್ಕದ ಅವು ಮಿತ್ತದ ದೀತಾತ. ಓ. ಮಿತ್ತದ ಬೋರ್ಮಂಡ್ ಐತಂದು, ಬೋರ್ಮಂಡ್ ಐತಂದು. ತೋಜುನ ನಿಕ್ ಮಾತೆರ್ಲ ದುಬೈ ಪೋಯ್ಬಿಟ್ಟು ಕುಜಾಲ್ ಪೋಂಡ್ ಪನ್ಪಿರತ್ತ ಎಂಕ್ ಪೋಂಡ್ ಅತ್ತೆನ್ನ ಸ್ಟಾರ್ ಇತ್ತನು ಅಂಚ ಎಂಕ್ ಬೈದನು ಮೂಲು ಮಾತ್ರ ಅತ್ತ ನನ್ನ ಕಂಪ್ಲೀಟ್ ಬರ್ರಂಡು ಇನ್ನೊಂತ ಪೋಯರಾಣ ಬರ್ರೆ ಯಾವ ನಿನ್ನಾನು ನಂಬುದು. ಯಾನು ದುಬೈಗೆ ಬರ್ತದೆ ನಟ್ಟು ಪರ್ದೇಸಿ ಲೆಕ್ಕ ಅದು ಬೋಯ. ಛೇ. ಬಾವಾ. ಎಂಕ್ ಬಾವಾ, ನಿಕ್ಕೊಂಜಿ ಯಾನು ವೀಸಾ ಗೆಪ್ಪೋಡಂಡ ಯಾನು ಏತ್ ಕಷ್ಟ ಬೈದೆ ಮಾತ ಮರತ ಪೋಯನ ಪುರ. ಹೋಯ್ತು. ಮರತ ಪೋಯನ. ನಿನ್ನ ವೀಸಾತ್ತೆ ನಿನ್ನ ವೀಸಾ ಈ ನನ್ನ ವಿಸಿಟಿಂಗ್ ವೀಸಾಟ್ಲೇ ಇದ್ದೀನಿ ಒಂಜಿ ವಾರದ ಹೆಂಗೆ ಅಡೆ ಮುಟ್ಟ ಪೋಯ್ ಪಕ್ಕ ಗೊತ್ತಾಯಿನಿ ಅವು ಏಲೇ ದಿನ ಉಂಟೇರೆ ಅಂದು ತಿಗಲ್ದ ಕಟ್ಟ ನಿನ್ನ ವೀಸಾ. ವೀಸಾ ಅವು ಗೆಪ್ಪೋಡಂಡಲ್ಲ ಕಷ್ಟ ಇಜ್ಜಾ? ಏತ್ ಖರ್ಚು ಮಲ್ದೆ ಯಾನು. ಎಂಚಿ ಖರ್ಚಿಯ ನಿನ್ನ ಖರ್ಚು? ವಾಲ್ಟರ್ ನಂಚಿನ ಬಂಗಾರ ಲೆಕ್ಕಂದ್ರೆ ಜನ ಹೆಂಗೆ ತಿಕ್ಕಿನಿ ಆ ಜನ ನಾನು ಅರ್ನ ನೆಟ್ ಬೇಲೆ ಕೊರ್ನಿ ಅರ್ನ ಇಲ್ಲ ಅಲ್ ಅರ್ನ ಸ್ವಿಮ್ಮಿಂಗ್ ಪೂಲ್ ಬೂಡ್ದು ಸೈತೆ ಬೋತ್ವ ಆಂಡಲ್ಲ ನಾನು ಹಾಸ್ಪಿಟಲ್ ಕೊಂಡು ಬದುಕ ಇರ್ಮೆ. ಈ ಬಾವೆಂದು ಬೈ ಈ ಬಾವೆತ್ತು ಬಾವೆ. ಈ ಈ ಬೆಚ್ಚ ಹೊಡ್ಚಿ ಇಂದ ಬಿಡಿ. ಒಂದು ವಿಡಿಯೋ ಇಪ್ಪುನ ಜಾಗತ್ತೆ. ಏಯ್, ಏರುಲ್ಲ ಮುಲ್ಪ నువ్వు ఏసీ రూమ్ ಗೊತ್ತುಂಡತ ಮುಲ್ಪ ಮತ್ತೆ ಸಿಗರೇಟ್ ಬೀಡಿ ಅಂತ ವೈಪರ್ ಐತಿ ಮತ್ತೆ ಚೀಪರ್ ಮೆಂಟಲಿಟಿ ದೈಟೆ ಬರ್ಪುಣಿ ಮತ್ತೆ. ഹലോ, ആ പല്ലേ, ആ ഹാ ഹാ വിസ പറഞ്ഞതല്ലേ? ആ അത് 5 പേർക്കല്ലേ? 5 പേർക്ക് വിസ റെഡി ആക്കിയിട്ടുണ്ട്. ആ എന്ത്? ഓ ആ സോറി സോറി. ആ ശേഖറുടെ പേര്, ആ ശേഖറുടെ ഫോൺ കൊറിയ. ശേഖര, ಅವು 5 ಜನಕ್ಕೆ ವಿಸಾ ರೆಡಿ ಆತಂಡು ಐಟ್ ಪಾಪ ಪಾಪ ದಕ್ಲಾ ಪಾಪ ದಕ್ಲಾ ಮಲ್ಲೇಜಿ ಮಲ್ಲೇಜಿ ಒಂಜಿ ವಿಸಾ ಎನ್ನಲೆ ಕೊಡು ಫ್ರೀ ಉಪ್ಪಾಡು ಒಂಜಿ ವಿಸಾ ಎನ್ನ ಏ ಒಂಜಿ ವಿಸಾ ಎನ್ನಲೆ ಕೊಡು ಫ್ರೀ ಉಪ್ಪಾಡೆ ಆಯ್ತಾ. ನಾಳೆತ್ತ ಮಾತ್ರ ಅಮೌಂಟ್ ಆಫೀಸು ಬಿಟ್ಟಾವು ಗಡಿ ಬಿಡಿಜಿ ಮೆಲಾನೆ ಕೊರ್ನೆಯಾವು ಎಂಕ್ ದೇವೇರ್ ದಾಲ ಕಮ್ಮಲ್ ತೀಜೇರು ಅಂದಂದು ಏನಿಕ್ಲ ಈತ್ ರೇಟ್ ಹೆಂಗೆ ಉಪ್ಪಾದ್ರೆ ಇಜ್ಜಾಂಡತ್ತ ಎಂಕ್ ಏರ್ ತೊಂದರೆ ಕೊಡ್ತಿಜಾರೆ ನಕ್ಲೆ ನೆನೇಪು ದೀದುಪ್ಪ ಅಂದಂದು ಏರ್ ಎಂಕ್ ಅನ್ಯಾಯ ಮಲ್ತೆ ಮೂಜಿ ಕಾಸ್ತೆ ಆನೆ ಆ ನೆನೇಪು ದೀಪ ಆವಾ. Okay okay. ದುಬೈಡ್ ಆತ ಪ್ಲೇಸ್ ಉಂಡು ಈ ಓಲು ನಿಲ ಆತ ಅಂದು ಏರೆ ಗೊತ್ತು. ವಾ ಹೋಟೆಲ್ ಇಡ್ಬೋದು ಕೇಂಡಲ್ಲ ಎನ್ನ ಪುದರ್ ಬಂಡ ಇಲ್ಲ ಕೊಡ್ತೀವಿ. ಆ ಸುಮಾರು ಜನ ಪಂಡೆ ರಾಜನ ಸುಮಾರು ಕಾಸು ಬಾಕಿ ಇದು ಬೋತು ಅವಕ್ಕೆಲ್ಲ ಉಪದಾರ ಪಂಡ್ತೀರಣ್ಣ. ದಾಲ ಅಂಡಲ್ಲ ಒಂಜಿ ಮಲ್ಪ ಯಾನ್ ಅಲ್ತಿಡ್ದು ಬೈದೆ ಯಾನು ಉದಾ ಒಂಜಿ ವಾರೋಡು ದಿಂಚಿ ನಾಡೊಂದಿತ್ತೆ ಯಾನು. ಎಂಜಿನಿಯರಿಂಗ್. ಅದು ಬರೋಡು ಬಣ್ಣದು ಬರೋಡು ಈ ಜಾಗಕ್ಕೆ ಒಂಜಿ ಬರೋಡು ಬಣ್ಣ. ಇಡೇ ಬತ್ತಿನಲೇ ತಪ್ಪು. ಗಾಯಕ್ ಗಾಯಕ್ ದಾಯಕ್ ಮಾತಿರ್ನ ಬಾವ ಇಂಚಿನ ಆತ್ಮಲ್ಲ ಈ ತಪ್ಪು ಯಾನ್ ಎಂಚಿನ ಮಲ್ತೆ? ಹಾ. ಏತ್ ಎಂಕಿ ಹೊರ ತಪ್ಪು ಮಲ್ದಿನ ಯಾವ ಅತ್ತಂದೆ ಎನ್ನ ಫ್ಯಾಮಿಲಿನ ಪೊರ್ಲುಡು ತೂತು ಅನ್ನ ಅವ್ವಾಣ್ಲಾತು ಅವಲ ಇಜ್ಜಿ ಉಂದುಲ ಇಜ್ಜಿ. ಯಾನ್ ನಿಕ್ ಈ ದುಬೈಗೆ ಪೋಯ್ಬಕ್ಕ ದುಬೈದ ನಿನ್ನ ಮತ ಅಲ್ಪದ ಮತ ಕೇಂಡೆ. ಈ ದುಬೈ ಪುನಃ ನೈಫ್ ರೋಡ್ಡೇ ಇತ್ತಾಗೆತ. ಈ ಮಲ್ಪಂದಿನ ಕಾರ್ಬಾರ್ ಇಜ್ಜತ ಮಾರ. ಯಾನ್ ಅಪಗ ನಿಕ್ಕ ತಿಕ್ಕಂದಿನ ಭಾರಿ ಪುಣ್ಯ. ಅವು ದೇವರು ಮಲ್ತಿನ ಕೆಲಸ ಇಜ್ಜಿಂದ ನನ್ನ ನಿನ್ನ ಕಿಚನ್ ರೂಮ್ಡೇ ನನ್ನ ಬೇಲೆ ಮಾಡ್ದು ಮತ್ತ. Hello hello, nice baby. ಹಾಂ, ಏನಿತ್ತು? ಫೋನ್ ಮಲ್ಪ ಪಂಡತ. ಓಕೆ ಓಕೆ, ಇತ್ತು bye bye. 5 minutes, 5 minutes, 5 minutes. Okay. ಓಡಿ ಅವು ಏರ್ ಫೋನ್ ಮಾಡ್ತೀನಿ ಗೊತ್ತುಂಡ? ಬೇಬಿ ಬೇಬಿ ಅಂದ ನೈಸ್ ಬೇಬಿ ಏರ್ ಅವು? ಏರ್ಲ ಉಪ್ಪು. ಅಡೆ ಬರ್ಪಣ. ಉಯ್ ಒಟ್ಟು ಉಯ್. ಅವು ನೈಸ್ ಬೇಬಿ ಎನ್ನ ಪಲಿ ಕುಸುಮ. ನಾನು ಒಂಚು ಚೂರು ಸಲಿಗೆ ಕೊರ್ನು ಈ ದುಂಬುದಡೆಗೆ ಪೋಪತ. ಬಾವ, ಬೇಜಾರು ಮಲ್ಪೊಡ್ಚಿ. ಎನ್ನಡ್ದು ಒಂತೆ ತಪ್ಪಾಂಡು ದಯಪಂಡ ಒಂತೆ ಕಾಸು ಬಾನಗ ಒಂತೆ ದೋಸ್ತಿ ಕತೆ ಹೆಚ್ಚಾನಗ ಒಂಜಿ ಕುಟುಂಬದ ಕಲೆ ಒಂಚೂರು ದೂರ ದಿಯೆ. ಬಾರಿ ಮಲ್ಲ ತಪ್ಪು. ಈ ಪಣ್ಣೆಲ್ಕ ಊರಿಗೆ ಬನ್ನಗ ಎನ್ನ ಬುಡಿದಿ ಬಾಲೆಲೆಕ್ಕು ಕೊರ್ಪಿನ ಹಿಡ್ದಲ್ಲ ಜಾಸ್ತಿ ಬೇತೆ ಕಲೆ ಕೊರಿಯೆ. ಅಲ್ಲಿ ಪಾತ್ರ ನೆನಪಿದಿಲ್ಲ. ನಮ್ಮ ಎಲ್ಲ ಮೂಲೆಡ್ ಬೂರಿ ಅಂದಾಂಡ ನಮ್ಮ ಫ್ಯಾಮಿಲಿ ನಮ್ಮಂತ ಉಪ್ಪುನ ತಂದೆ ಫ್ರೆಂಡ್ಸ್ ಆವಡು ಅಕ್ಲಾಡು ಮುಕ್ಲಾಡು ತೂಯರ ಬರಿಯರ್ಲಾಪುಜಿ ತೂಪುಳ್ಳ. ನಮ್ಮ ಫ್ಯಾಮಿಲಿ, ನಮ್ಮ ಜೋಕುಲು, ನಮ್ಮ ಕುಟುಂಬ ಮುಕುಲು ಮಾತ ಒಟ್ಟಿಗೆ ತೆರ್ನ ನಮ್ಮನ್ನು ಅಕ್ಲು ಆದರ ತುಂಬಿಕೊಟ್ಟು ಒಂಜಿ ನೆನಪುದಿಲ್ಲ. ನಮಕ್ ವಾಟ್ಸಪ್ಡು ಫೇಸ್ಬುಕ್ಡು ಬೋರ್ತ್ರಾತ್ ಫ್ರೆಂಡ್ಸ್ ನಕ್ಲು ಉಳ್ಳೇರು ಮಾತೆರ್ಲ ಉಳ್ಳೇರು. ಆಂಡ ಎಲ್ಲ ನಮ್ಮ ಹಾಸ್ಪಿಟಲ್ ಜೆತ್ತ ಅಂದಾಂಡ ನಮ್ಮ ಒಟ್ಟುಗುಪ್ಪುನಿ ಖಾಲಿ ನಮ್ಮ ಬಡದಿ ಜೋಕುಲು, ನಮ್ಮ ಫ್ಯಾಮಿಲಿ ಮಾತ್ರ. ಐನ್ ನೆನಪು ಒಂದು ಪೊಡೆ ಆಪಲ. ಓಕೆ, ಈ ಒಂಜಿ ದುಬೈ ಡುಪ್ಪುನಗ ಊರಿಗೆ ಬರ್ತದೆ ಪೊಣ್ಣುಲೆಗೆ ಏತು ಸೆಂಟು ಕೊರ್ದುಪ್ಪ ಮಾರೆ. ಅವ್ವೆ ಫ್ಯಾಮಿಲಿ ದಾಕ್ಲೆ ಒಂಜಿ ಸೆಂಟು ಕೊರ್ದುಪ್ಪನ ನಟ್ಟುನ. ಓ ದೇವರೇ. ಇತ್ತತ್ತ ಪನ್ಪುನಿ ದುಮ್ಮು ನೆನಪು ದಿವೋಡು, ದುಮ್ಮು ನೆನಪು ದಿವೋಡು. ಈ ಒಂಜಿ ಏತು ತುಪ್ಪ ಆ ಟೈಮ್ಡು. ಅವು ಆ ಆ ಪೊರ್ಬುಗೆ ಏನು ಏತು ಕಾಲ್ ಮಲ್ತೆ ಅಲ್ಪ ಆ ಜನ ಮಂಡೇರು ಮುಲ್ಪ ಅರವಿಂದ ಪುದಾರ್ದ ಏರ್ಲ ಇಜ್ಜಿ ಮಂಡೇರು. ನಾಚಿಕಟ್ಲ ಜನ ಅತ್ತ ಆ ಜನ, ಆ ಜನ ಬಂಗಾರ್ಲ ಕಂದೆನ ಜನ. ಆ ಜನ ಪುದರ್ ದೆಪ್ಪುಡು ನಿನ್ನ ಬಾಯಿಡ್ ಯೋಗ್ಯತೆಗೆ ನಟ್ಟು ಪರ್ದೇಸಿ. ಯಾನ್ ನಿಕ್ ಈ ದುಬೈಗೆ ಪೋಯ್ಬಕ್ಕ ದುಬೈದ ನಿನ್ನ ಮತ ಅಲ್ಪದ ಮತ ಕೇಂಡೆ. ಈ ಶುಕ್ರವಾರದ ನೀ ಪೂರಾ ನೆಟ್ಟೆ ಇತ್ತಾಗತ್ತ ಮರ ಡ್ಯಾನ್ಸ್ ಅಲ್ಪಲ. Okay, nothing very. Twinkle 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 little star, how I wonder what you are. Okay. ಏನು ಮೊಬೈಲ್ ಅದು ಪುಂಜೋ ಬರ್ತಿರ್ಲಿ. ನೀರು ಆನ್ ಮಲ್ತೀನಿ. ಏನು ಮಾರ್ಲೆ ಬರ್ತಿರ್ಲಿ. ಕೊಡ್ತಾರ ಜನರೇಟರ್ ಉಂಡು. ಐಟ್ ಒಂಜಿ ರಡ್ಡು ಮೂಜಿ ಜನರೇಟರ್ ಫಸ್ಟ್ ನಿಕ್ಕೊರ್ಪೆ. ಅವು ಸ್ಟಾರ್ಟ್ ಆವೊಂದಿಜ್ಜಿ, ಸ್ಟಾರ್ಟ್ ಮಾಡು. ಸ್ಟಾರ್ಟ್ ಆಪ್. ಇಜ್ಜಿ, ಐನು ಸ್ಟಾರ್ಟ್ ಮಲ್ತದ್ದು. ಇಂಚವು. ತಿರ್ಗಾ ತಿರ್ಗಾ. Be like Bola.